ಮುಲ್ಪರ್ದು ನನ ಮಿತ್ತು ಪೋರೆ ಹಾಕೊಂಡು ಅಂಚಿ ಮುಟ್ಟಲ್ಲ ಉಂಡು ಅಂಚಿ ಇಡ್ಲ ಉಂಡು ಫುಲ್ ಬೋರ್ಡಿಗೆಲ್ಲ ಹಾಕೊಂಡು ಲೈಟ್ ಇಂಚಿನ ಉಂಡು ತೂಕ ಅಲ್ಲ ಸುರುಕೆ ಬೋರ್ಡ್ ಎಲ್ಲ ಬಾರ್ದಿರು ಚಿರತೆ ಪೂರ ಬಲ್ಪುನ ಜಾಗಕ್ಕೆ ಒಂದು ಆಲ್ಮೋಸ್ಟ್ ಬೋರೆಗೆ ಆತನ ಒಂದು ಪೂರಲ್ಲಿ ಗೋಡೆ ಪೂರ ಮಣ್ಣದ ಕೊಟೆಲ್ಲ ಗುರ್ದು ಹೋಗ್ತೀರ ಲೈಟ್ ಬೂತು ಬಂಗಲೆ ಲೆಕ್ಕ ಉಂಡು ಮರೆ ಚಿರತೆ ಪಾರ್ ಬತ್ತಂಡ ಕೋಡಿಗೆ ಪೋರೆಗಿಲ್ಲ ಕತ್ತಲೆ ಕೊಂಡೆ ಕತ್ತಲೆ ತೂವಲಿ ಮೂಲ ಇಂಚ ಪೂರ ಉಂಡು ಬೋರ್ಗೆ ಆತನ ಸಾಧಾರಣ ಅಲ್ಲಿ ಅದೊಂದು ಕತ್ತಲೆ ನಂತರ ನಮ್ಮ ಬೂತು ಬಂಗ್ಲೆದ ಲೆಕ್ಕ ಏನು ಪಂಡತೆ ಅಲ್ಪ ಅಲ್ಪ ಈ ನೀರು ಸ್ಟೋರೇಜ್ ಅವರಿಗೆ ಪೂರ ಮಲ್ತು ದೀತಿನ ಪೂರ ಮುಸಿದೀತಿರುತ್ತೆ ನೀರ್ಲ ತೋಜುಂಡು ಲೈಟಲ್ಲಿ ದುಂಬುದ ಕಲ್ನ ಪೂರ ಮಂಡೆ ಖರ್ಚಿಡು ಮಲ್ದಿನೊಂದು ಓಲ್ಲ ನೀರು ವೇಸ್ಟ್ ಅವರೇಜ್ ಅಂತಲೇ ಡಸ್ಟ್ ಬಿನ್ ಈ ಡಸ್ಟ್ ಬಿನ್ ನಮ್ಮನೆ ಮಲ್ದೆ ಇರ್ತದೆ ದುಂಬು ಎಂಚಿನ ಎತ್ತನ ಗೊತ್ತಿದ್ದೆ ಡಸ್ಟ್ ಬಿನ್ ಆತನ ಮುಲ್ಲ ಉಂಡು ಅಂಜಿ ಕಂಪ್ಲೀಟ್ ಅಂಜಿ ಇಡ್ಲ ಪೂರ ಸ್ಟೆಪ್ಸ್ ಉಂಡು ತುಲೆ ತುಯ್ಯಾರು ಎಂಚ ಉಂಡೊಂದು ಪೋಯಿನಾತ ಸ್ಟೆಪ್ಸ್ ಉಂಡು ಮಿತ್ತು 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 ಬಂದು ಎಂಕಲೆ ಟೈಮ್ ಇಜ್ಜಿತ್ತೆ 4 ಗಂಟೆ ಐನೂರಕ್ಕೆ ಎಂಡ್ ಆಪುಂಡು 5:30ಕ್ಕೆ ಪನ್ನ ಎಂಕಲೆಗೆ ಐಟೂರು ದುಂಬು ಟೈಗರ್ ಸಫಾರಿಲ ಪೋಡು ಪೂರ ತೂದು ಆನಾಗ ಟೈಮ್ ಆಪುಂಡು ಅಂಚ ತಿರ್ತು ಪೋಯಿ ಪೂರ ತಿರ್ತುಡುಲ್ಲೇರು ಒರಿಯ ಮಿತ್ತು ಬತ್ತದು ಪೂರ ತೂಯಿನಿ ಅಕಲಿತ್ತೆ ಏನನ್ನ ಆಡೊಂದುಲ್ಲೇರ ಅಂತೆ ತಿರ್ತುಡು ಸಾಕಂಡು ದಂಬರ್ ಒಂದು ಒಂಜಿ ಬ್ರಿಡ್ಜ್ ಲೆಕ್ಕ ಮಲ್ದೆ ಇರ್ತಲೆ ಒಂದು ರೀಸೆಂಟ್ ಆದ ಮಲ್ತು ಪೋಡು ಗೊತ್ತಿಜ್ಜಿ ಓ ತೆಂಚಿ ಹಿಡ್ದು ಪೋಯಿ ಮಿತ್ತು ಮುಲ್ಪಲ್ಲ ಮಿತ್ತು ಹಿಡ್ದು ಅದನ್ನು ಉಂಡು ಅಲ್ಪಲ್ಲಿ ಎತ್ತೊಂದುಲ್ಲೇರು ಅಕಲ್ ಅಂಚಿಡುಲ್ಲೇರು ಯಾನ್ ಮಿತ್ತು ಪೋದು ಬೈದೀನಿ ಅಂಚಿಡು ಕುಲ್ದೇರು ಅಂಚಿ ಪೋದು ಅಲ್ಪ ತೂಕದ ಅದ ಉಂಡು ಎತ್ತೊಂದುಲ್ಲೇರು ತೂವಲಿ ಮುಲ್ಪ ಮುಲ್ಪ ಒಂಜಿ ಸೌಂಡ್ ಎಲ್ಲ ಬರೋಂದುಂಡು ತುಲೆ ಒಂದು ಪೂರ ಈ ಬರ್ಸದ ನೀರು ಪೂರ ಸ್ಟೋರೇಜ್ ಮಲ್ಪಾರೆ ಮಲ್ದಿನ ಅಂಚಿನ ಮಾತ ಕಡೆ ಇಟ್ಲ ತೂವಲಿ ಈ ಬರ್ಸದ ನೀರು ಪೂರೆಗೋಸ್ಕರ ಇಂಚ ಪೂರ ಮಾಡಬೇಕು ಕಂಪ್ಲೀಟ್ ಪ್ಲ್ಯಾನಿಂಗ್ ಫುಲ್ಲು ಅದೇ ಮುಲ್ಪನೆ ಉಂಡು ಒಂಜಿ ಎಕ್ಸಾಂಪಲ್ ತುಲೆ ಅಲ್ಪಾರ್ದ ನೀರು ಬತ್ತಿನ ಇಂಚ ಅರಿ ಒಂದು ಇಡೇ ಬತ್ತದು ತುಲೆ ಮುಲ್ಪಾರ್ದು ಇಂಚ ಬರ್ಬೇಕು ಮುಲ್ಪಾರ್ದು ಈ ಒಂದು ಕೂಗಿದ್ದು ಇಂಚ ಪೂರ ಪ್ಲ್ಯಾನಿಂಗ್ ಮಲ್ದೆ ಇರ್ತಲೆ 1ನೇ ಶತಮಾನ ಒಂದು ಇಡೀ ಏನ ಕೇವ್ಸ್ ಉಂಡು ಒಂದು ಒಂಜಿ ಇಡೀ ಕೇವ್ಸ್ ಒಂಜೇ ಪರ್ವತವನ್ನು ಕೆತ್ತದ ಮಲ್ದಿನಿ ಒಂದು ಕೆತ್ತರೆಗೆ 900 ವರ್ಷ ಬೋಡಾಣಿಗೆ ಇಡೀ ಕೇವ್ಸನ್ನು ಕೆತ್ತರೆಗೆ ಬೇಲೆ ಕಂಪ್ಲೀಟ್ ಆನಾಗ 900 ವರ್ಷ ತುಲೆ ಒಂದು ಸ್ಕೂಲ್ ದುಂಬುದ ಬೌದ್ಧರ್ನ ಸ್ಕೂಲ್ ಒಂದು ಮುಲ್ಪನೆ ಪೂರ ಅಕಲ್ನ ಓದುನ ಧ್ಯಾನ ಮಲ್ಪುನ ಕಂಪ್ಲೀಟ್ ಆ ಒಂದಿತ್ತು ಮುಲ್ಪ ಮುಲ್ತೂರಲ್ಲಿ ಒಂದು ಸ್ಟ್ಯಾಚ್ಯೂ ಉಂಡದಲ್ಲಿ ಮಲ್ಲ ಸ್ಟ್ಯಾಚ್ಯೂ ಬುದ್ಧನ ಇಂಚಿಡ್ಲ ನನ್ನ ನೆರಳ ಅಡ್ಡ ಬರೋದುಂಟು. ತೂಲೆ ಅಲ್ಪ ಅಲ್ಪ ಉಲಾಯಿಡ್ ಪೂರ ರೂಮ್ಸ್ ಲೆಕ್ಕ ಪೂರ ಮಲ್ದೆರ್. ರೂಮ್ಸ್ 11 ಹಿಡ್ದು 33 ಕೇವ್ಸ್ ಪೂರ ಮುಲ್ಪ ಬರ್ಪುಂಡು. ಪೋಲೆ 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 ಬಲೆ ಬಲೆ ಗಾಯ್ಸ್. ಏತು ಪೋಂಡಲ ಬಕ್ಕಲ ಉಂಡು ಮುಲ್ಪ ತೂಪಿನಂಚಿನ ಜಾಗಲು. ಮುರಣಿ ಬೇಕಲ್ ಫೋಟೋಡು 40 ಎಕರೆ ಬಂದಿತ್ತು ಎನ್ನೊಂದಿತ್ತ 40 ಎಕರೆ ಎಂಚ ತಿರ್ಗುನೊಂದು ಮೂಲಿತ್ತೆ 85 ಎಕರೆ ಹಿಡ್ದು ಜಾಸ್ತಿ ಉಂಡುಗೆ ಒಂದು ಜಾಗ. ತುಲೆ ಏತು ಕೇವ್ಸ್ ಉಂಡು ತುಲೆ ಒಂದು 31ನೇ ನಂಬರ್ ಇಂಚಿನ 109 ಕೇವ್ಸ್ ಕೆತ್ತೋಡೊಂದಾಂಡ ಎಂಚ ಆದುಪ್ಪು ಏತು ಜನ ಬೇಲೆ ಮಲ್ತೊಂದು ಪೇರೆ ಲೆಕ್ಕ ಪಾಡ್ಲಿ. ಕಂಪ್ಲೀಟ್ ಒಂಜಿ ಬಂಡೇನೆ ಈ ನಮನಿ ಕೆತ್ತೋಡೊಂದಾಂಡ ಪ್ಲ್ಯಾನ್ ಎಂಚೋಪು. ವಾಟರ್ ಫಿಲ್ಟರ್ ಉಂಡುಗೆ ದುಂಬುದ ಟೈಮ್ದ ಅವಲ ಒಂಜಿ ತೂಕ ಎಂಚ ಮಲ್ದಿರ ವಾಟರ್ ಫಿಲ್ಟರ್ ದುಂಬುದ ಯಾನ್ ಎಕಡೆ ತೋಜ ಯಾಕಂದ್ರೆ ಮಂಡೆ ಖರ್ಚಿ ನೀರು ಪೂರ ಸೇವ್ ಮಲ್ಪರೆಗೆ ಅಂಚಂದೆ ತೂವಲಿ ಮುಲ್ಪ ಎಕಡೆ ಪಂಡೆತಿ ಬರ್ಸದ ನೀರು ಪೂರ ಬೂರಿನ ಮುಲ್ಪದ ನೆಟ್ ಬರ್ಪಿಂತದೆ ನೆಟ್ ಎಂಚ ಫಿಲ್ಟರ್ ಆಪಂಗ್ ಗೊತ್ತಿಜಿ ಒಂದು ವಾಟರ್ ಫಿಲ್ಟರ್ಗೆ ದುಂಬುದು. ಒಂದು ಕೇವ್ ನಂಬರ್ 34 ಮುಲ್ಪಲ ಮಿತ್ತು ಪೋರೆಗೆ ಆಪುಂಡು. ಮುಲ್ಪಾರ್ದು ಮಿತ್ತು ಪೋಯಿ ತೂಕ ಅಕ್ಕೆಲ್ಲ ಬರೋಂದಲ್ಲೇರು ಪೂರ ಮಿತ್ತು ಪೋದು ನಾನು ತೂಕ ಹೊರ ಒಂಜಿ ಸೈಡ್ ಮಿತ್ತು ಪೋದು ಬತ್ತ ಇತ್ತೆ ನಾನು ಒಂದು ಸೈಡ್ ಮಿತ್ತು ಪೋಪ. ಮುಲ್ಪಲ ಒಂಜಿ ಸ್ತೂಪ ಉಂಡು. 37 37 39 ಕಲ್ಲ ಬಾಲೆಗೆ ಬಾಜಲ ಆತನಿಗೆ 41 41 40 ಉಂಡು ಮೂಲೆ 41 ಮುಲ್ಪಲ ಒಂಜಿ ಸ್ಪೆಷಲ್ ಬುದ್ಧನ ಮೂರ್ತಿ ಉಂಡುಗೆ. ಮಾತ್ರ ಸೂಪರ್ ಆತ ಪ್ಲಾನ್ ಮಲ್ತು ಮಲ್ದು ಸುಮಾರು ಪ್ಲಾನ್ ಅನ್ಪ್ಲ್ಯಾನ್ಡ್. ಟೈಗರ್ ಸಫಾರಿ ಪೋಡ್ ಬಂದೇನೊಂದಿತ್ತ ಗಂಟೆ ಮೂಲೆ ಐನಾಂಡ್ ಅವು ಬಂದಾಂಡಿಗೆ ಮುಲ್ ಪರ್ದು ಪಿರಪೊಪ್ಪ ಟೈಗರ್ ಸಫಾರಿಗೆ ಕಾತು ಕುಲ್ದಿರ ಅವಳು ಆಂಟಿನ ಅಕಲ್ ಪೂರ ಅಕಲ್ ಅವಲೇ ಬಾಕಿ ಆತೀರ ಇಂಚಿ ಕೇವ್ಸ್ ತೂವರೆಲೆ ಅಂಚಿ ಟೈಗರ್ ಸಫಾರಿಲೆ ಜಂಚ ಬಸ್ ಬತ್ತಿ ನಾನೇ ಅಂಡ್ ಅಕಲಿ ಮತ್ತೆ ಪಿರಪೋಪ ಬಾಜೆಲ್ಲ ಒಂದುಂಡು ಬಡಲ ಒಂದುಂಡು ಅಲ್ಪ ಮಿತ್ತು ಪೋಂಡ ಕಂಪ್ಲೀಟ್ ಸುತ್ತಮುತ್ತದ ಊರು ಪೂರ ತೋಜುಂಡು. ಎಂಕಲ ಆತ ಮಿತ್ತು ಪೋಯಿಜಿ ಬಾಲೆಗ್ಲ ಬಡ ಒಂದುಂಡು ಎಂಕಲೆಲ್ಲ ಬಾಜೆಲ್ಲ ಒಂದುಂಡು ನಾನು ಬೊಕ್ಕ ಐನ ರೇಕ್ ಕ್ಲೋಸ್ ಆಪುಂಡು ಆಯ್ತು ಉಲ ಎಂಕಲ್ ಪೋಡು ಐನ 9 ಗಂಟೆ ನನ್ನ ಪೋಪೈತೆ ಆಂಟಿನ ಕಲೆ ಪೂರ ಗರ್ವ ಬೈದು ನಂದು ಅಕಲ್ ಟೈಗರ್ ಸಫಾರಿ ಪೋಯಿ ಮಿತ್ತು ಬರ್ಪೂಜೆ ಎಂಕಲ್ ಸಾಕಾಪುಂಡು ನಿಕಲ್ ಪೋದು ಬಲ್ಲೆ ಬಂತೀರಿ ಎಂಕಲ್ನ ಮೂಲೆ ಐನಾಂಡ್ ಅವಳು ಸಫಾರಿ ಪೂರ ಬಂದಾಂಡಿಗೆ ನಾನು ಇತ್ತೆ ನೆರ್ಪೇರು ಎಂಕಲ್ ಅಕಲ್ ಖಾಲಿ ಬಸ್ಸಿಟ್ಟು ಬತ್ತಿ ನಾನೇ ಅಕಲಿಗೆ ಸಫಾರಿನಿ ಪೂರ ಕ್ಯಾಮರಾ ಬತ್ತೊಂಬನ್ನಾಗ ಮಲ್ಲ ಯೂಟ್ಯೂಬರ್ ಅಂದೆಂದಿರ ಅಂತ ಎಂಕಲ್ನ ಅವಸ್ಥೆ ಅಕಲೆ ಗೊತ್ತಿಚ್ಚು. ನಮ್ಮ ಊರು ಡಾಂಡ ಪಂತೋಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂದೆ ಮುಲ್ಪ ಎಂಕಲ್ನ ಭಾಷೆ ನಮ್ಮ ಭಾಷೆ ತುಳು ಅಕಲಿಗೆ ಅರ್ಥ ಅವಡೆ ಸಬ್ಸ್ಕ್ರೈಬ್ ಮಲ್ತದೆಲ್ಲ ಪ್ರಯೋಜನ ಹೆಚ್ಚು ಅಂಚಾಪ. ಎಂಕಲವೇ ಏನು ನೀರು ಇತ್ತ ಹಾಕುವಾರ ನಿನ್ನೆ ತಡತ್ ಪಿಲಿ ತೂಕ ಸಿಂಹ ತೂಕ ಒಂದು ದಾಲ ತೂಕ ದಾಲೆಜ್ಜಿ ಮೂಲೆ ಕೊಲ್ದಾರ ಅವು ಲೆಜ್ಜಿ ಒಂದು ಲೆಜ್ಜಿ ಮಿತ್ತಡೆ ಇಜ್ಜಿ ಮಿತ್ತ ನೆಟ್ವರ್ಕ್ ಇಜ್ಜಿ ಯಾನ್ ತುಯ್ಯ ಎಂಕಲ್ ಫೋನ್ ಮಲ್ಪುಗ ಅಂದೆ ಕನೇರಿ ಕೇವ್ಸ್ ತುಯ್ಯ ಇಂಕಲ್ನ ಬಸ್ ವೆಯ್ಟ್ ಮಲ್ತೊಂದುಂಡು ಇನಿ ಸಫಾರಿ ಪೋರೆ ಐಜಿ ಮುಲ್ಪರ್ದು ಸೀದಾ ಪಿರ ಪೋಪ ಅಣ್ಣ ಬಾರಿ ಒಂಜಿ ಖುಷಿ ಆಂಡ್ ಇನ್ನಿತ ಪ್ಲೇಸ್ ತೂದು ಎನ್ನಂದಿನ ಒಂಜಿ ಪ್ಲ್ಯಾನ್ ಇನಿ ಬತ್ತೀನಿ ಅಂತೆ ಬೇಗ ಬೈದುಂಡ ಸಫಾರಿಲ ಪೂರ ತಿಕ್ಕುದು ಲೇಟ್ ಆಂಡ್ ಬನ್ನಾಗ ಮಲ್ಲೇಜಿ ಮುಲ್ಪಲ್ಲ ಆಯ್ಕೆ ತೂವರೆ ತಿಕ್ಕಂಡು ಎಡ್ಡ place Sanjay Gandhi national park ಅಂಚನೆ ಕನೇರಿ ಕೇವ್ಸ್ ಒಂಜಿ ತೂಪಿನ ಅಂಚಿನ ಪ್ಲೇಸ್ ಒಂದು ಪೂರ ಲೈಫ್ ಟೈಮ್ ವರ ಅಂಡಲ ಬರೋಡು ಇಂಚಿನ ಪ್ಲೇಸ್ ಪೂರ. ಇನ್ನಿತ ವೀಡಿಯೋ ಇಡೆಗೆ ಎಂಡ್ ಮಲ್ಪ. ವೀಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಅಂಚನೆ ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದು ಜರ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ. ನನ್ನ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಅದ ಮುಟ ಬಾಯ್.